वैदी निल करे ना देले जनिक पोया पो तू लगे నేను ಗೊತ್ತು ಜಾವ್ ತೂವರೆಲ್ಲ ಸಪೂರ ಆಯ್ತು ಸ್ಕೆಲಿಟನ್ ಮಾತಾ ತೋಜುನು ಬಟ್ ತಿನ್ನೆ ಫುಡ್ ಒಡೆ ಪೋಪು ನನ್ ಗೊತ್ತುಜಿ ಇತ್ತ ಇಲ್ಲಿ ಕಾಂಡೆ ಪಂಡೇರಿ ಅಣ್ಣಿಕ್ ತಿಂಡಿ ದೇತು ಮರ್ಯಾದೆ ತೆಪ್ಪು ಆಕ್ಚುಲಿ ನೆಲ ಒರೆಸೊಂದುಲ್ಲೆ ಮೂಲೊಂಜಿ ಜನ ಉಂಡು ಟಾಯ್ ಕೊರ್ಪುಜಿ ಗೊತ್ತುಂಡೆ ಕೇಂಡ ಕೊರುಪುಟ ಗಿವ್ ಇಟ್ ಟು ಮೀ ಕಂದ ಗಿವ್ ದಟ್ ಟು ಮೀ ಕೊರುಗೆ ಕೊರುಗೆ ಕಲ್ವೆದಿ ಆಯ್ ಏನ್ ಪುನಲ ಇಜ್ಜಿ ಖುಷಿ ಯಾನ್ ಪೋಪೆ ಖುಷಿ ಬಾಯ್ ಓಕೆ ಬಾಯ್ ಕೊರ್ಪುಜಾತ ಪೋಪೆನ್ ಪೋಪೆ ಸೀದಾ ಪೋಪೆನ್ ಕೊರು ಅಂಚ ಗಿವ್ ಬಾಬಾ ಕೈತಲ್ ಬನ್ನಾಗ ಕೊರಂದೆ ಕುಲ್ಲೊಚ್ಚಿ ಆ ಸೈಡ್ ಬೈದೀನಿ ಹೊರ ತೂಲಗೇನೆತ್ತ ಓಕೆ ಬಾಯ್ ಖುಷಿ ಬಾಯ್ ಪೋಪೆನ್ ನೆಲ ಒರೆಸುನ ಬುಡ್ದು ಗೊಬ್ಬರೇ ಬೈದೀನಿ ಕೊರು ಬಾಲೆ ಖುಷಿ ಗಿವ್ ಗಿವ್ ದಟ್ ಟು ಮೀ ಗಿವ್ ಪೋಪೆ ಓಕೆ ಸರಿ ಪೋಪೆನ್ ಪೋಪೆನ್ ಚಣ ಪೋಪೆನ್ ತುಕ ಯಾನ್ ತೆಗೆದುಕೊಳ್ಳುವೆ ಹೈಡ್ ಮಲ್ಪೆ ಯಾನ್ ಪೋಪೆ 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 ಬಲ ಖುಷಿ ಬಲ गुड गर्ल टॉय करो टॉय करो टॉय करो टॉय बिल्कुल करपू जाता उंदु उंटु देंगा दीपावे न्यान पिरदाय वैदी निल करे ना देले जनिक पोया पो तू लगे तू का ಏತ್ ಪೊರ್ತು ಬಾಯಿಡ್ ದೀಪ ಅಂದ ಅಲ್ಲ ಬುಡ್ ಜನ ಐತೆ ಬಚ್ಚಂಡ ಬತ್ತೆ ಟಾಯ್ ಕನಪೆನ್ ನಿನ್ನ ಟಾಯ್ನ ದೆಪ್ಪೆನ್ ಯಾನ್ ದೆಪ್ಪೆ ಟಾಯ್ ದೆಪ್ಪೆ ಟಾಯ್ ದೆಪ್ಪೆ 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 ಚುಚ್ಚಲು ಬರ್ಪನ ದೆಪ್ಪೆ ದೆಪ್ಪೆ ಟಾಯ್ ಟಾಯ್ ದೆಪ್ಪೆ ಅಂದ ತುಕ ಕಾರುಡ್ ನೋಪುವೆನ್ ಕಾರುಡ್ ನೋಪುವೆ ಪಾಡಂಚಿ ನಿನ್ನ ಟಾಯ್ borchi ಚಪ್ಪೆ ಸೋಡಾ ಇದರ ಮುಸುಂಟು ನೋಡ ಹೇಗಿದೆ ನೋಡ ಪೊರ್ಲದ ಮುಸುಂಟು ಮೊಲೆಗ್ ಮ್ಯಾಚ್ ಶುರು ಆತುಂಡು ಮೊಲೆಗ್ ದಾದ ಆತುಂಡು ಮೊಲ ಆಲೆನಾ ಬೇಕಲ್ಲ ಯಾನೆ ಬಾಯ್ ನೆಲ ಒರೆಸರೆ ಉಂಡು ಪೇಯ ಒಂಚೂರು ದೊಂಬು ಬತ್ತಿ ಕೂಡಲೇ ಎಂಕಲ್ನ ಊರುಡು ಒಂಜಿ ಬೆಗರುನ ಒಂಜಿ ಉಂತುಜಿ ಎಂಕ್ ಶೆಕೆ ಆವೊಂದುಂಡು ಓ ಸೈಡ್ ಯಾನಿಕಲೆ ಕ್ಲಿಯರ್ ಆಗಿ ತೋಜುವೆ ಓಕೆ ದಾದಾ ಪಂಡ ಇಲ್ಲಡ್ ಒಂಜಿ ಪ್ರಾಣಿ ಇತ್ತಂಡ ಇಂಕ್ಷೆನೆ ಐತೆ ಡಾಗ್ಸ್ ಉಪ್ಪೊಡು ಖುಷಿ ಆಪುಂಡು ಐಕಲ್ ಉಂಟು ಟೈಮ್ ಪಾಸ್ ಮಲ್ಪರೆ ಐತೆ ದಾದಾ ಪಂಡ ಪೊಸಾತ್ ಒಂಜಿ ಟಾಯ್ ಬೈದು ಐಕ್ ವಾರಲ ಒಂಜೊಂಜಿ ಟಾಯ್ ಕನೊಂದುಲ್ಲೇರ್ ಮೇರೆಗೆ ದಾದಾ ಆತುಂಡು ಅಂದಿಜ್ಜಿ ನಾನು ಆ ಖುಷಿನ ಟಾಯ್ಸ್ ದೆದ್ದಿ ಒಂಜಿ ಮಲ್ಲ ಒಂಜಿ ದೊಡ್ಡ ಕನೌಡು ಆಪುಂಡು ಪಿದಾಯ್ಡ್ ಒಂಜಿ ಬಾಕ್ಸ್ ಐಟ್ ಪೂರ ಆಯ್ತು ಟಾಯ್ಸ್ ಸೊ ಐಕ್ ಒಂಜಿ ಸೆಲೆಕ್ಟ್ ಮನ್ಪೊಲಿ ಯಾನ್ ಈ ಟಾಯ್ಡ್ ಗೊಬ್ಬೆ ಈ ಟಾಯ್ಡ್ ಗೊಬ್ಬೆ ಅಂದ್ ಫುಲ್ ಪೊಸ ಟಾಯ್ ತೆ ಕೊರೊಂದು ಇಜ್ಜಿ ತೂಯರತ್ತ ಅವು ಡಕ್ಕೊಂಡತೆ ಅವೇನು ಓ ಅಲ್ಪ ಮೂಲೆಡ್ ದಕ್ಕದು ಪಾಟದ ಇಟ್ಟಿಡು ನೆನ್ ಪಾತೊಂದು ತಿರ್ಗೊಂದುಂಡು ಇಡೀ ಊರುಡು ಬತ್ತಿನಕುಲು ಕೆಲವುದಕ್ಕೂ ಪೂರ ಗೇಟದಲ್ಪ ಬತ್ತದ ಪಾತಿರ್ವೇರು ಅಕಲೆಗ್ ಪೂರ ನೀ ಪೊಸ ಟಾಯ್ ಕೊರೊಂದುಂಡು ಖುಷಿ ಕಟ್ಟದಿತ್ತೆ ಬುಡಿ ಕೂಡಲೇ ಅವ್ನು ಆಡೋನ್ ಬತ್ತಿನೇ ಪೊಸ ಟಾಯ್ನ ಇಟ್ ಲೈಟ್ ಪೂರ ಬರೋಂದುಂಡು ಅಂಚ ಕೋಡೆ ಡಾಗ್ ಫುಡ್ ಕನಾರೆ ಪೋನಾಗ ಪುಚ್ಚೆಗ್ಲ ನಾಯಿಗ ಮಾತ ಫುಡ್ ಕನಾರೆ ಪೋನಾಗ ಮೇಲ್ ಟಾಯ್ಸ್ ತೂಪು ನಾವೇ ಯಾನಿಕಲೆ ಗುಂಜಿ ಅಲ್ಪೊಂಜಿ ಟಾಯ್ ತಿನ್ನು 1500 ಸೇಮ್ ನಮ್ಮ ಯೆಲ್ಲೋ ಕಲರ್ದ ಡಕ್ ಅನ್ನದತ್ತೆ ಅಂಚಿನನೆ ಒಂಜಿ ಕೋರಿಯಾವೇನು ಹೊರ ಇಂಚ ಪ್ರೆಸ್ ಮಂತುಂಡ ಒಂಜಿ 5-6 ಸೆಕೆಂಡ್ಸ್ ಆಯ್ತು ಸೌಂಡ್ ಅಂಚನೆ ಪುಂಡು ಕುಯ್ ಅಂದು ಯಾನ್ ಪಂಡೆ ಮೇರೆಡ ಒಂದು ಮಿನಿ ದೆತ್ತೊಂಡ ನಾಯ್ ಕೊರ್ಪುಜಿ ಯಾನು ಖುಷಿ ಕೊರ್ಪುಜಿ ಒಂದು ಎಂಕೆ ಗೊಬ್ಬರ ಅನ್ಪನೊಂದಿತ್ತೆ ಆತು ಶೋಕಿತ್ತು ನನವರ ಪೋನಾಗ ಯಾನು ಫುಡ್ ಕನಾರೆ ಪೋನಾಗ ಅವು ಟಾಯ್ ತುಣ ನಿಕಲೆಗ್ ತೊಚ್ಪಾವೆ ತೂಲೆ ನಿಕುಲ್ ಅವೇನು ತೂವಡೆ ಪ್ಲೀಸ್ ಆತು ಕ್ಯೂಟ್ ಆದಿತ್ತು ಒಂಜಿ ಇಲ್ಲಾಡ್ದ ಅದಾಣೆಲ್ಲ ಪೆಟ್ ಆನಿಮಲ್ಸ್ ಇತ್ತು ಐಕಲೆಗೆ ಒಂದಿಲ್ಲ ಒಂದು ಜಾತ ಟಾಯ್ಸ್ ಓ ಮೈ ಗಾಡ್ ಇತ್ತದ ಆನಿಮಲ್ಸ್ಲ ಮಸ್ತ್ ಲಕ್ಕಿ ಮಲ್ತಿದ್ದೀರಿ ಖಾಲಿ ಮನುಷ್ಯರತ್ತೆ ಆನಿಮಲ್ಸ್ಲ ಲಕ್ಕಿ ದಾಯಪಣ ಮನುಷ್ಯರು ಪ್ರಾಣಿಲೆಗ್ಲ ಆತು ಒಂಜಿ ಪ್ರೀತಿ ಕೊರ್ಪೇರಿ ಜನ್ರೇಷನ್ ಇಂಚನೆ ಒಪ್ಪಡು ಒಂದು ಯಾನೇನು ನನದ ಫ್ಯೂಚರ್ ಜನ್ರೇಷನ್ಲ ಆನಿಮಲ್ಸ್ ಇಂಚನೆ ಮೋಕೆ ಮಲ್ಪಡು ಬಟ್ ಎಂಕಲ್ಲ ಪುಚ್ಚದ ಪನ್ಪೆ ಆನಿಕಲೆ ಪುಚ್ಚೆ ಉಂಡತೆ ಯಾನ್ ಸತ್ಯ ಪನ್ಪೆ ಏತ್ ಇರಿಟೇಷನ್ ಮಲ್ಪುನ್ ಪಂಡ ಇಂಕ್ ಇಡೀ ದಿನ 10 ನಿಮಿಷ ಕೂಡ ಐಕೊಂಜಿ ಬಡ ಆಪು ನಾವೇ
ಪ್ರತಿ 10 ನಿಮಿಷಗಳೇ ಬೆಳಪುನ್ ತಿನ್ನೇನು ಮರಪುಂಡ ತಿನ್ನೇನು ಕರಗದ ಪೋಪುಣ ಏನು ಗೊತ್ತುಜಿ ಅವು ತೂವರೆಲ್ಲ ಸಪೂರ ಆಯ್ತು ಸ್ಕೆಲಿಟನ್ ಮಾತ ತೋಜುನು ಬಟ್ ತಿನ್ನೆ ಫುಡ್ ಒಡೆ ಪೋಪುಣ ಗೊತ್ತುಜಿ ಇಡೀ ದಿನ ತಿಂಡಿ ಪಾಡೊಂದು ಎಪ್ಪುಡು ಅಂಚಂಗೆ ಇರಿಟೇಷನ್ ಆಪುಣ್ಯಾನ ಅವೇನು ಬೊಕ್ಕ ಪಿದಾಯಿ ಕುಲ್ಲಾರೆ ಬಿಟ್ಪುನಿತ್ತೆ ಯಾವಲೇ ಉಪ್ಪು ಕಲ್ಕೊಂಡು ಪ್ಲೀಸ್ ಹೆಂಗೆ ಬೇಳೆ ಮಲ್ಪರೆ ಬಿಟ್ಪುನ ನೀಚಿ ಕಾಲ್ದಲ್ಪ ಬತ್ತದ ಕಲ್ಕೊಂಡು ಉಪ್ಪುಡು ಇಡೀ ದಿನ ಅವನಿಗೆ ಇರಿಟೇಷನ್ ಮತ್ತೊಂದು ಪುಚ್ಚ ಇಕ್ಕಲ್ಲ. ಓಕೆ ಯಾವತ್ತ ಪಾತೇರ್ನ ನಾನು ಬೇಗ ನೆಲ ಒರೆಸದು ಎಡಿಟಿಂಗ್ ಬೇಲೆ ಮಾತಾ ಉಂಡು ಇನಿ ಓವಾಂಡಲ ವೀಡಿಯೋ ಅಪ್ಲೋಡ್ ಮಲ್ಪೊಡೈತೆ ಆಯ್ತಾ ಎಡಿಟಿಂಗ್ ಮಾತಾ ಬೇಲೆ ಉಂಡು ಓವಾಂಡಲ ಬೇಗ ಮುಗಿಪ್ವೆ ಇಜಿ ನಾವು ಅನಸಾದು ಮಲ್ಪುನು ಐಕೊಂಜ ಆತ ಟೈಮು ಐ ಫಿನಿಶ್ ಇಟ್ ಫಾಸ್ಟ್. ತನಿಷಿನಿ ಶಾಲೆಡ್ ಬಂದಾಗ ದಾದನೋ ಪತ್ತೊಂದು ಬೈದೆ ಅವತ್ತು ಬೇತೆ ದಾದ ಬಲೆ ಜ್ವರ ಪತ್ತೊಂದು ಬೈದೆ ಒಂಚೂರು ಆ್ಯಕ್ಟಿವೇ ಇಲ್ಲ ಅಂದ ಅಪ್ಪುಣಿಂಕ್ ಅಪ್ಪನಿ ಕೂಡ್ಲೆತ್ತೆ ಅಮ್ಮ ಐಜಿ ಫೀವರ್ ಪತ್ತೊಂದು ಬೈದೆ ಶಾಲೆಡ್ದು ಬಂದಾಗ ಫೀವರ್ ಉಂಡು ಲೈಟ್ ಅದು ಅಲ್ಲೇ ಕೈಟ್ ಒಂದು ನಿಕುಲ್ ಗೆಸ್ಸೇ ಮಲ್ಪಾಯರು ಒಂದು ದಾದ ಅಂದೆ ಗೆಸ್ ಮಲ್ಪಾಯರು ಒಂತುಲೆ ಗೆಸ್ ಮಲ್ತೊಂದುಪ್ಪುಲೆ ಯಾನ್ಲ ತೂನಾಗ ಒಂದೆಣ್ಣೆ ಓಕೆ ಪೇಪರ್ದ ಮಿತ್ತ ಒಂಜಿ ಚಿತ್ರ ಬರೆದು ಕನದೆ ಅಂದು ಬಟ್ ಒಂದು ಪೇಪರ್ಲ ಹತ್ತಿಗೆ ಬೇತೆ ದಾದ ಬಾಲೆ ಒಂದು ಹೋಮ್ ಮೇಡ್ ಫ್ರೆಂಡ್ಶಿಪ್ ಬ್ಯಾಂಡ್ಗೆ ಏನೋ ಫ್ರೆಂಡ್ ಕೊಡ್ತಿನ್ಗೆ ತೂಲೆಗೆ ಈ ಜೋಕಲ್ನ ಪೂರ ಐಡಿಯಾ ಈರ್ ಕೊರಿಯರಾ ಇನ್ನ ಫ್ರೆಂಡ್ಸ್ಗೆ ಈರ್ ಕೊರಿಯರಾ ದಾಯ್ ಎಲ್ಲಿ ಅವ್ರಿಗೆ ಕೊರ್ಪಾರ ಶೀತ ಆತಂಡೆ ಜೋರ ಆತಂಡೆ ಇನಿ ರಜೆನೆ ಹಾಂ ಓಕೆ ಚೋಚುಲೆ ಕೋದು ಫ್ರೆಂಡ್ಶಿಪ್ ಬ್ಯಾಂಡ್ ನೋಡಿ ತನಿಷ್ ನೇರ್ ಮಾತ ಮಿಸ್ ಮಲ್ಪರ್ ಕೆಲವೊಂಜಿ ಬ್ಲಾಗ್ಸ್ ಅಕಲೆಗ್ ಸ್ಪೆಷಲ್ ಹುಷಾರಿಜ್ಜಿನಲ್ಲ ಪಾಪ ವಿಡಿಯೋ ಮಲ್ತದೆ ನಾನು ಒಂಚೂರು ಹುಷಾರಿಜ್ಜಿ ಓಕೆ ರೆಸ್ಟ್ ಎತ್ತೊನ್ವೆ ಸಿ ಸೂನ್ ಪಲ್ಲೆ ಬೊಕ್ಕ ಮಿನಿ ತಿಕ್ಕುವೆ ಪಲ್ಲೆ ಬಾಯ್ ಅವು ಇಜ್ಜಿ ಕಂಟಿನ್ಯೂ ಮಲ್ಪೆ ಬ್ಲಾಗ್ ಬೊಕ್ಕ ಅಯ್ಯೋಯ್ಯೋ ಬೈಯಾನಾಗ ಇಲ್ಲಗ್ ಬತ್ತನು ಬೆಚ್ಚ ಒಬ್ಬಟ್ಟು ಬೊಕ್ಕ ಬೆಚ್ಚ ಈರುಳ್ಳಿದ ಬಜ್ಜಿ ಯಾನ್ ರಡ್ಡು ಒಬ್ಬಟ್ಟು ತಿಂಡೆ ಒಂಜಿ ಈರುಳ್ಳಿದ ಬಜ್ಜಿ ತಿಂಡೆ ಒಬ್ಬಟ್ಟು ಆ್ಯಕ್ಚುಲಿ ತಿನ್ನೊಂದು ಇತ್ತುಜಿ ಯಾನು ಬಟ್ ಒಂದು ತಿಂಡೆ ದಾಯಪಂಡ ಮಸ್ತ್ ಸ್ವೀಟ್ ಇತ್ತುಜಿ ಮೈಲ್ಡ್ ಸ್ವೀಟ್ ಇತ್ತುಂಡು ಅಂಚ ಮೈಲ್ಡ್ ಇತ್ತುಂಡ ಯಾನ್ ತಿನ್ಪೇರು ಅಡ್ಡು ತಿಂಡೆ ಮಸ್ತ್ ದಿನ ಆಯ್ ಬೊಕ್ಕ ತಿನ್ನಿ ಒಂದೇನು ಖುಷಿ ಆಂಡ್ ಅಂಚೆನೆ ಇತ್ತೆ ತನಿಷಿಗೆ ಹುಷಾರಿಜ್ಜಿಂದ ಅಂಚೆನೆ ಯಾನೊಂಚೂರು ಜಾಸ್ತಿ ಮೋಕೆ ಮಲ್ಫೆ ಆಯೆಲ್ಲ ಜಾಸ್ತಿ ಮೋಕೆ ಎಕ್ಸ್ಪೆಕ್ಟ್ ಮಲ್ಫೆ ಇತ್ತೆ ಎಂಕುಲು ಇರುವೆರ್ಲ ಬೈಯಾನಾಗ ಬರಿ ಟಿಕ್ಕುಲು ಒಂದು ತುಳು ಮೂವಿತು ಒಂದುಲ್ಲ ಇಂಗ್ಲಿಷ್ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಇತ್ತಲ್ಲ ನಮಸ್ಕಾರ ಸಿಟಿ ಬಸ್ ಆ ಎಕ್ಸ್ಪ್ರೆಸ್ ಮಾಡೋದಿಲ್ಲ ಆ ಮಾರಿಲ್ಲ ನಾನು ಲಗಾಡಿ ಎತ್ತೇಳು ತುಲ ಇನ್ನೊಂದು ಟ್ರಿಪ್ ಕಟ್ ಮಾಡಿ ನೇತ್ರ ಲೆಕ್ಕ ಕೊಟ್ಬಿಡೋಣ ಇಎಂಎ ಇನ್ನೊಂದು ಲೆಕ್ಕ ಗಾಡಿ ಮಾಡ್ತೇವೆ ಓ ಮೈ ಗಾಡ್ ಉಂತಿಯಾ ಈ ಬನ ಓ ಕಾಂಡೆ
ಕರೆಕ್ಟ್ ಒಂಜಿ 2 ಗಂಟೆಗೆ ಒಂಜಿ ಬಾಲೆದ ಬರ್ಡೇ ಸೆಲೆಬ್ರೇಷನ್ ಇತ್ತು. ಎಂಕುಲ್ ಮಾತೆರ್ಲ ಪೋದಿತ್ತ ಮೂಲೆ ಬರಿಟ್ ಎಂಕುಲ್ದಾಲ ಡ್ರೆಸ್ ಮಲ್ತು ಪೋತುಜ ಇಲ್ಲದ ಅಂಗಡಿ ಪೋತೀನಿ. ಸಿಂಪಲ್ ಆಯ್ನ ಬರ್ಡೇ ಸೆಲೆಬ್ರೇಷನ್ ಆಯ್ತ. ವೀಡಿಯೋಸ್ ನೆಕ್ಸ್ಟ್ ವ್ಲಾಗ್ ಪಾಡ್ವೆ. ಅವು ಒಬ್ಬಟ್ಟು ಬೊಕ್ಕ ಬಜ್ಜಿ ಹಾಕುಲೆ ಮಾತೆರೆಗ್ಲ ಕಡಪಾದೀನಿ ಗೊತ್ತುಂಡೆ. ಬರ್ಡೇ ಮಾತಾಂಡ್ ಹುಷಾರಾತ ಈ ಅಂಚಂಡ ಬೊಕ್ಕ ಈತ್ ಎನರ್ಜಿ ಡುಪ್ಪುಜಿ ಬರ್ಡೇ ಮಾತಾಂಡು ಟೈಮ್ ಆಂಡ್ ನಮ್ಮ ಕತ್ತಲೆ ವೇಟ್ ಮೇರ ಪಂದಿತ್ತೇನೆ ಇಂಕ 1 month ಇಂಕ 2 months ಆಂಡವ್ ಯಾರು ಪಂದಿತ್ತೇರು 2 months ದುಂಬಾರ್ ಪಂದಿತ್ತೀನಿ ನಾನು ಈ ಸರ್ತಿ 500 rupees ಕೊರ್ಪಂದು ನನಲ ಕೊಡ್ತುಜಿ ನನಲ ಕೊಡ್ತಿಜೇರು ಯಾನ್ ಪಂತೆ ಮಾತ್ರ ಆಯ್ಕ್ 500 ಕೊರ್ನಗೆ ಇಂಕ 5 ಬೊಕ್ಕ ಕೇಳಿ 5 ಬೊಕ್ಕ ದಾಯ್ ಕೊರೋಡು 5 ಬೊಕ್ಕ ಅರ್ಪಂಡೇರು ಎನ್ಕೆನ್ನಾಗ ಐಕೆ ಅರ್ಪಂಡೇರು ಆಫ್ಟರ್ 1 month ಅರ್ಪಂಡೇರು ಇದರ ಆನ್ಸರ್ ನೆನಪು ಮಲ್ತು ಬಂದದ್ದು ಅರೆ ನಿಂಚ ಪಂಡೇರು ಯಾನ್ ಕೊರ್ಪೆ ನೆಕ್ಸ್ಟ್ ಮಂತ್ ಅಂತ ಯಾನ್ ಕೊರ್ಪೆನೆ 2 months ಆಂಡು ಇತ್ತೆಲ್ಲ ಕೊರ್ತಿಜರ್ ಬೊಕ್ಕ ಒಂದು ಇತ್ತೆ ಇನಿ ಕಾಂಡೆ ಪಂಡೇರಿ ಅಣ್ಣಿಕ್ ತಿಂಡಿದೆ ಬೊಕ್ಕ ಪೋಕ ಅಂದು ಐಕೆ ರಾವ್ ಪಂಡೇರು ಬೊಕ್ಕ ಡಾಡ ಪಂಡೇರು ಐಕೆ ಡಾಡ ಬತ್ತಿ ಬೊಕ್ಕ ಅಂದ್ ಪಂಡೇರು ಬೊಕ್ಕ 5 ನಿಮಿಷ ಆಯ್ ಬೊಕ್ಕ 1 ನಿಮಿಷ ಆಯ್ ಬೊಕ್ಕ ಇತ್ತೆಲ್ಲ ದೆತ್ತು ಕೊರ್ಪಾದಿ ಜೇರು 10 minutes ಅಂಡು ಆಂಡ ಕಂಪ್ಲೇಂಟ್ ಆಂಡ ಬಲೆ ಎತ್ತೆ ಪೋಡಿ 3 ಮುಟ ಪೋಡತ್ತ ಬಾಲೆ ಬರಿತ ಅಂಗಡಿ ಹಿಡ್ದಿತ್ತು. ಓಕೆ ಅಂಡ್ ಜಸ್ಟ್ ಮೇಕ್ 50 rupees ಕೊಡ್ತಾರೆ ಬೊಕ 100 ದಾದಾ ಮನ್ಫಾ ಏತ್ ಚಾಕ್ಲೇಟ್ ತುಲ ಎಂಕಲ್ ಕೂಲಿ ಪೂರ ಗಟ್ಟಿ ಉಂಡು ದಾಯ್ಪಣ್ಣ ನಿನ್ನೆ ಇಜ್ಜುಡು ಎಂಕುಲ್ ಚಾಕ್ಲೇಟ್ಸೇ ತಿಂತಿಜ ತನೇಶ್ ಎನ್ನ ಕಲ್ಲುದಲ್ಲಿಕೊಂಡು ಈ ಏತ್ ಚಾಕ್ಲೇಟ್ ಕೇಕ್ ತಿನ್ಪಾರ ಬಾಲೆ ಯಾನ್ ನಿನ್ನ ಲೆಕ್ಕ ಯಾನ್ ಮಲ್ಲ ಬೊಕ್ಕ ತಿನ್ನರೆ ಸ್ಟಾರ್ಟ್ ಮಾಡ್ತೀನಿ ನಿನ್ನ ಏಜ್ ಅತ್ತು ಕೇಳಿ ಎಂಕಲ್ ಆತಿತ್ತಿಜಿ ಮೇರ್ ಕಲ್ಪಾದೀನಿ ಚಾಕ್ಲೇಟ್ ತಿನ್ನರ ಅವ ಇನ್ನು ಒಂಚೂರು ಬುದ್ಧಿ ಟ್ರಾನ್ಸ್ಫರ್ ಆತು. ಓಕೆ ಯಾವ ಇನ್ನಿತ ವಿಡಿಯೋ ಇಡೆಗೆ ಎಂಡ್ ಮಂತ್ ಮೇನ ಒಂಜಿ ಮುಗ್ಗ್ಯಾರನೇ ಇಜ್ಜಿ ಮಾರೆ ಐತೆ ತಿಂಡಿ ಕೊರ್ಪ ಅವ್ರಿಗೆ ಈ ಪೊರ್ತು 8:45 ಟೈಮ್ ಎಂಕು ದಾಳೆ ತಿಂಡಿ ಚಾಕ್ಲೇಟ್ಸ್ ತಿನ್ನರೆ ಬಲ್ಲಿ ಅಂತ. ಓಕೆ ಒಂಜಿ ರಟ್ ಕೊಡ್ಪಾಗ ಇಜ್ಜಿನ ಟಾರ್ಚರ್ ಕೊಡ್ಪೆ ಆತ ಐಕ ಪೂರ ಟಾರ್ಚರ್ ಪೂರ ನಮ್ಮ ಪೋಡಿಜ ನಮ್ಮೈತೆ ಒಂಜಿ ಸ್ಟ್ರಾಂಗ್ ಆಪುಜಿ ಅನ್ಪಂಡ ಆಪುಜಿ ಮಿನಿ ಯಾಣ ಆಂಡಲ ಆಟ ಬಂತು ಪಟ್ಟಸೆ ಶಾಟ್ ಗೊತ್ತುಂಡ ತನಿಕೆನ ಶಾರ್ಟ್ ಏನ್ ಪಟ್ಟಸೆ ಶಾಟ್ ಎಂಕು ಮಿನಿ ಬ್ಯಾಡ್ ಮೂಡ್ ಇತ್ತಿದೆ ಅನ್ ಕೊರ್ಪಾಜಿ ಪಂಡ ಕೊರ್ಪಾವನೆ ಜಿ ಎನ್ನನೆ ಅವಡು ಬೊಕಾಯ್ ಬಾಯ್ ಮುಚ್ಚೋದು ಪೋಪೆ ಸ್ಟ್ರಾಂಗ್ ಅದ್ ಮಿನಿ ಅನ್ ಪಂಡ ಓಕೆ ಇಂದೆ ಆರ ಅಮ್ಮ ಮಿನಿ ಪಂಡ ಆಪುಜಿ ಆತೆ ಪೋಪೆ ಮೇ ಎಂಕ್ ಚಾಕ್ಲೇಟ್ ಲ ಬೊಚ್ಚಿ ಚಾಕ್ಲೇಟ್ ತಿನಿ ಬೊಕ್ಕ ಮೇರ ನೆರಡದೆ ಸಾವಾಸಲ ಬುರ್ಚಿ ಅಂದಾಯ್ ಪೋಂದು ಸೀದಾ. ಓಕೆ ಯಾವ ಪಾತೇನ ಇನ್ನಿತ ವಿಡಿಯೋ ನೀಡೆಗೆ ಎಂಡ್ ಮನ್ಫೆ ಈ ವಿಡಿಯೋ ಇಷ್ಟವಾದಿತ್ತು ದಾದ ಮಲ್ಪೊಡು ಎಂಡಿಂಗ್ ಸಬ್ಸ್ಕ್ರೈಬ್ ಪಿರ ತಿಕ್ಕುವೆ ಯಾನು ಆಯ್ನಾತು ಬೇಗ ನಿಕಲೆ ತನಿಷುನ್ ತೂವರೆ ಇಷ್ಟ ಅಂದ್ ಕೆಲವುದಕ್ಕಲೆ ಗೊತ್ತಾದು ಯಾನವೇನೊಂಜಿ ಪಂಡಿ ನಾವೇ ಮಧ್ಯಾಹ್ನ ಬಾಲೆ ಇಂಚ ಪುರ ಇಂಚ ಪಂಡೇರಿ ಏರ ನಿನ್ನ ತೂವರೆ ಇಷ್ಟ ಜಾಸ್ತಿ ಯಾನೇ ಫೇಮಸ್ ಆಗ್ತ ಓ ಪ್ಲೀಸ್ ಐಕೆ ಫುಲ್ ಫ್ಲೈ ಆವೊಂದುಲ್ಲೆ ಮಧ್ಯಾಹ್ನ ಹೊಡ್ದಿಂಚಿ ಆಯ್ ನೆಲೊಟ್ಟೆ ಇಂಚೆ. ಓಕೆ ದಟ್ಸ್ ಆಲ್ ಬಾಯ್. ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕ